ಬಡವರು ತೊಳುಲಿಪಿ ಕಲ್ಪರೆ ಬಯತ ಮಂದಿನಿ ತರತ್ತೆ ಅದನ್ನ ಶಾಲೆಯವರು ದೇವಸ್ಥಾನ ಮಾಡ್ತಿದ್ದಾರೆ ಆ ತುಳುದ ಒಂಜಿ ಬರ್ಲಪ್ಪನ ಒಂಜಿ ಸರತ್ ಈ ಬಡವರು ಬಂದರೆ ಆಕಾಶರಾಜ್ ಪಂಡ್ಯರ್ ಈ ಕಂಡ ತುಳು ಒಂದು ಪ್ರತಿಯೊಂದು ಕರ್ಕೊಂಡು ಯಾರನ್ನ ಒಂದು ದಿನ ಕೊಟ್ಟು ಬೇಗ ಅಷ್ಟ ಮಠದ ಸ್ವಾಮಿನಾಗಲ್ಲ ಒಂಜಿ ನೆತ್ತ ಬಗ್ಗೆ ನಮ್ಮ ಕಣ್ಣಿನ ಆ ಮಠದ ಸ್ವಾಮಿಯಲ್ಲಿ ಬಂದಿರೋ ಒಂದು ಮಾತಾಡಲಿ ಒಂಚೂರು ಮುಟ್ಟುಂಡು ನಮ್ಮ ಸಾಧಾರಣ ಪಂಡ್ಯರೆಲ್ಲ ಮುಟ್ಟುಜಿ ಮಠದ ಸ್ವಾಮಿಯಲ್ಲಿ ಪಂಡ್ಯರ ಆ ತುಳುಲಿಪಿ ಒಂಜಿ ಏನನ್ನಜಿ ಉಡುಪಿಡು ಪೂರ ಒಂದು ತೊರ್ಮು ಪೂರ ದಿಕ್ಕಲ ಪರಮು ಆ ರೀತಿ ಆವಡ್ ತುಳು ಒಂಜಿ ನಮ್ಮ ಅರುಣಾಬ್ಜನ ಕವಿ ದೇವಣ್ಣನಲ್ಲಿ ಭಾರಿ ಪೆರ್ಮೆ ದೇವಣ್ಣ ಕೊಡವರದ ಒಂಜಿ ಕವಿ ಮಹಾಭಾರತದ ಕವಿ ಅರುಣಾಬ್ಜ ಬಂಡನ ಒಂದು ಭಾರಿ ಆ ಊರು ನಾವು ಕೊಟ್ಟದ ನಂಗೆ ಒಳ್ಳು ಬಡಲ ಬಡವರಿಗೆ ಭಾರಿ ಪೆರ್ಮೆ ದೇವಣ್ಣ ನಮ್ಮ ಏನಂತ ಕುದೆಲ್ಲ ಬಡವರು ಅಂತ ಇಲ್ಲ ಒಂಜಿ ಊರ್ದ ಪೆರ್ಮೆ ಕೊಡು ಆವಡ್ ನಿಖಿಲ್ ಎತ್ತ ಬಗ್ಗೆ ಪರ್ಬಂದಲ್ಲ ಎಂಗಲ್ಲ ಏತ ಆಪಡು ಪರ್ಮೇರೆ ಎಂಗಲಿಗಲ್ಲಟ್ಟು ಉಲ್ಲ ಬೇರೆ ಸಾಯ ಉಲ್ಲ ಬಂದ್ರೆ ಎಂಗಲಿಗೆ ಅವನು ಪಾತ್ರೆ ಈಗೆಲ್ಲ ತುಳುನಾಡು ಸಂಘಟನೆಗಳ ಒಂದು ಮಾತುಗಳೆಲ್ಲ ಉಡದಿನ ಸೊಲ್ಮೆ ಸಣ್ಣ